Hi guys, welcome back to my YouTube channel. ಇಂಗೆ ಮೆಹಂದಿಗೆ ಬಿದ್ದರ್ ಪೋಂದಲ್ಲ ಎಂಜಿನ ಯಾನ್ ಪೋನಗ ಪ್ಯಾಂಟ್ ಮಾತ್ರ ಸ್ಟಿಚ್ ಮಾಡೋದಿಲ್ಲ, ಟೈಟ್ ಅಂತಂದಿಲ್ಲ, ಅಪ್ಪ ತೆಲ್ತಂದಿಲ್ಲ. ನಿಕ್ಕು ಪೋನಗ ಆರೊಂದಿಲ್ಲೇರು ಡ್ರೆಸ್ ತೇತಂದತ ಅವೇ ಬೇಲೆ ತೂತೆ ಕಡೆ ಆಚಿರ್ತು. ಗೈಸ್ ನಿಂಕ್ಲೆ ನೆಟೆ ಆದ್ ಪೋಪ ಗೊತ್ತಿಜ್ಜೆ ಇಂಕ್ಲೆ ಅಲ್ಪ ಜನೊಲ್ಲೇರ ಇಜ್ಜದ ಅದಂದು ಕಾಜಿ ಈ ಲೈಟ್ ಬಾಡಿಯ ಇತ್ತೆ ನಮ್ಮ ತಿರ್ತು ಅಂಚಿ ರಡೆ ಜನ ಇಪ್ಪುನಿ ಅಂಕಲ್ ಬೊಕ್ಕ ಇಂಕ್ಲೆ ರಕ್ಷಕನ ರಕ್ಷಕ ತಿಕ್ಕಿರತ್ತ ಬೊಕ್ಕ ಬರ್ಬೇರ ನಮ್ಮ ಕೈತಲ್ಲಿ ಏರೆಗಳ ಮದ್ಮೆ ಐದುಂಬು ಇಲ್ಲೇರತ್ತ 10 ಜನ ಮದಿಮೆ ನಿಘಂಟ ನೋಡತ್ತ ನಮ್ಮ ಹೌದು ನಮ್ಮ ಸುರು ಏನ್ ಅದ್ರಂಗೆ ಡ್ರೆಸ್ ನಮಕ್ ಡ್ರೆಸ್ ಮಂಡೆ ಇಷ್ಟ ಬೊಕ್ಕ ಅತ್ ಅಪ್ಪ ಒಂದೇ ಬೇಲೆ ಒಂದೊಂದು ಫಂಕ್ಷನ್ ಒಂದೊಂದು ಡ್ರೆಸ್ ಆರ್ಡರ್ ಬಂದಿಲ್ಲ ಎಷ್ಟೋ ಟೈಮ್ ಆಗಿದೆ ಮಸ್ತ್ ಇದು ಪೋಪು ಚದ ಬೇರೆ ತಿಕ್ಕೊಂಡು ಲೂಸ್ ಆಪುನಂತೆ ಟೈಟ್ ಮಂತದೆ ಸಣ್ಣ ಮಾತ್ರ ನಿನ್ನಟಿ ಪೋಯಿ ತುಕ ಪೋಯ್ ದಾದಪ್ಪ ತುಕ ಅಲ್ಪ ಪದ್ಯ ಇಚ್ಚೆ ಇತ್ತಿಜೇರ್ನ ಯಾವ ಹೌದಾದ ಗೊತ್ತುಂಡ ಕಾಪಿರೈಟ್ ಬರ್ಕೊಂಡು ಮ್ಯೂಸಿಕ್ ದೀತೀರಿಯಾ ಪೊರ್ತು ಬಾನಗು ಚಪ್ಪರ ಬೂರ್ದಿನ ಪೊರ್ತು ಗೋಡೆಡು ಬನ್ನ ಮೆನ್ಕುನ ಪೊರ್ತು ಇತ್ತ ಈ ನಮ್ಮ ಮತ್ತರ್ಮೆಗೆ ನಮ್ಮ ಇಲ್ಲದ ಮದಿಮಾಲೆನ ಎತ್ಕೊಂಡು ಅನ್ಸಿತನ ಪೊರ್ತು. ಸೊ ಮಾತೆರ್ಲ ತನ್ನ ರಡ್ಡು ಕೈಲ ಮಿತ್ತ ಮಂತದ ಜೋರಾಯಿನ ಕೈತಾಟಿ ದೊಟ್ಟುಗು ನಮ್ಮ ಇಲ್ಲದ ಪೊನ್ನನ ಮತ್ತರ್ಮೆಗೆ ಎತ್ಕೊನಗ ಮಾತೆರ್ಲ ಜೋರಾಯಿನ ಕೈತಾಟಿ ದೊಟ್ಟು. ಸುಬ್ಬಿದಕ್ಕ ಅಂಚನೆ ಸಹ ಕುಟುಂಬದಕ್ಕಲ್ಲ ಮಾತೆರ್ಲ ಬತ್ತದ ಮತ್ತರ್ಮೆಗೆ ಬರಡು ಬಂದಿಗೆ ಏನೊಂದಲ್ಲ. ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಬಡ್ಕಾಯಿ ಭದ್ರಗಿರಿ ಹಿಡ್ದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ ಉಪ್ಪು ನಂಚಿತ್ತನ ಅರಿವನ ದಾತು ಉರುಟು ಸತ್ತಿಗೆ ದಾತು ಮಲ್ಲ ಜಾಗೆ ಕಾಸದ ಬೆಟ್ಟಿಗೆ ಬೂರು ನಂಚಿತನ ದೈವಲಿನ ಗಗ್ಗರದ ನಲಿಕೆ ರಂಗದ ರಂಗಸ್ಥಲಟ್ಟು ಕೊರುವಿರ ಅಪ್ಪೆ ಬ್ರಾಹ್ಮರಿಗೆ ಪರಕೆ ಬಾಲದಲೆಕ ಮಾನಾಯಿ ನಂಚಿತನ ಎರುಕುಲು ಜಪ್ಪುನಗ ಕಮ್ಮುಲದ ಕಲಕೆ ಕೊಂಡೆ ಬೇರೆ ನಮ್ಮಿ ನಾಗಾಗ ಕೊರ್ದು ಮನಸ್ಸದ ಮನ್ಪು ನಮ್ಮ ಭಕ್ತಿದ ಹರಿಕೆ ಇಂಚಿತ್ತಿನ ತುಳುನಾಡ ಪುಣ್ಯ ಭೂಮಿಡಿ ನಮ್ಮ ಮಾತೆರ್ಲ ಜನ್ಮನ ಪಡೆಯೊಂದ ಒಂಜತ್ತು ರಡ್ಡತ್ತು ಸಾರ ಜನ್ಮ ಇತ್ತಂಡಲ ಇಂದುವೆ ಮಣ್ಣೆಡೆ ಹುಟ್ಟೋಡು ಬನ್ಪಿ ನಂಚಿತ್ತನ ಆಸೆಲ ಅಂದ್ ಅಜ ಪೆರ ಬೋಂಡ ಚಿಗಿಪೆರ ಒಂದು ನಂಚಿತ್ತನ ಫಲತ್ತ ಪಚ್ಚಿಲದ ಗೊಂಚಿಲೆ ನಮ್ಮ ತುಳುನಾಡ ಸಂಸ್ಕೃತಿದ ಮಟ್ಟೆಲೆ ಅಂಚ ದಿಪುನಗ ನಮಕ್ ಬದುಕಿಗೆ ಸಾದಿ ಬಂಜಿಗೆ ನುಪ್ಪುಕೋರು ನಂಚಿತ್ತನ ಈ ಒಂಜಿ ತುಳು ಅಪ್ಪೆನ ಹಿರಿಮೆ ಗರಿಮೆನು ಒರಿಪಾಗ ಅಂಚನೆ ನಾಲ್ ಜನಕ್ಕೆ ತೆರಿಪಾಗ ಪನೊಂದು ಇತ ಈತ ಜನ ಮೂಲ ನಮ್ಮ ತುಳು ಇರುಳ್ಳ ಯಾನೆ ಹೊರ ಒಟ್ಟಿಗೆ ಜೋರಾದ ರೆಡಿ 1 2 3 ಸ್ಟಾರ್ಟ್ ಬಂದ್ ಬನ್ಪ ಮಾತೆರ್ಲ ಒಟ್ಟಿಗೆ ಹೊರ ಜೈ ತುಳುನಾಡು ಬನ್ಪಾರ ಬನ್ಬಾರ ಜೋಗ್ ಬನ್ಬಾರ ಪನೋಡು ಎಸ್ ರೆಡಿ 1 2 3 ಸ್ಟಾರ್ಟ್. ಅಂಚಂಡ ತುಳುನಾಡು ಒಂಜಿ ಈ ಲೈನ್ಗೆ ಮಾತ್ರ ಬಾಕಿದಾಗಲೂ ಮಾತ್ರ ಒಂಜಿ ತಮಿಳ್ನಾಡು ಇಪ್ಪುನೆ ಅದ ನಮ್ಮ ತಮಿಳ್ನಾಡು ಅಂಚಿಪ್ಪುನಿ ನಮ್ಮ ತುಳುನಾಡದ ಬಗ್ಗೆ ಬಂದ ನಾಚಿಗೆ ಆಗ್ಬಿಡ ನಮ್ಮ ತುಳುನಾಡದ ಬಗ್ಗೆ ಬಂದ ನಂಗೆ ರೆಡಿ ರೆಡಿ 1 2 3 ಸ್ಟಾರ್ಟ್. ಎಸ್ ಇದು ನೋಡು ಇದು ಫಸ್ಟ್ ಹೊರಡಿತ್ತು ಬದುಕಿಲ್ಲ ಮದ್ವೆ ಬಂಡದ ದಕ್ಲೋಂಡರಿ ಯಾ ಮತ್ತೆ ಗುತ್ತ ನರಿಪಂಡ ನಿಮ್ಮ ಮದಿಮೆ ಅರಂಜಾನ್ಬಿ ಭಟ್ರು ಹೋಯ್ರ ಭಟ್ರಿಡ ಬದುಕಿಯಲ್ಲಿ ಮದ್ವೆ ಬಂಡದ ಧಾರವಾಡ ಮದಿಮೆ ಮದಿಮೆ ಯಾರು ಮತ್ತೆ ಪೂಜೆ ಮಾಡ್ತಾನಂತಾವ್ ಮದಿಮೆ ಅರಂಜಾನ್ಬಿ ಆನಿಂಗ್ಲೆ ಕೊಂಚ ಕರೆಕ್ಟ್ ಆನ್ಸರ್ ಬೋರ್ಡು ಮದ್ಮೆ ಬಂಡದ ಅದಂದು ಏರ್ ಪನ್ಪಾರ್ ರಾಯ್ದ ರಾಯ್ದ ಅಣ್ಣನಗ್ಲುಳ್ಳೆ ರಾಯ್ದ ಅಕ್ಕನಗ್ಲುಳ್ಳೆ ರೀತನ ರಾಯ್ದ ಪವರ್ ದಾದ ಅನ್ಪಾರ್ ಮದ್ವೆ ಬಂಡದ ಅದು ನಾವು ಬನ್ ಪೂಜೆ ಮದ್ಮೆ ಅಂಡ ದಾರೆ ದಾರೆ ಬಂಡ ಮದ್ಮೆ ಆಂಡ ಈ ಮದಿಮೆ ಇತ್ತದುಲೆ ಈರ್ನ ಮಗಲ್ನ ಎಲ್ಲ ಮದಿಮೆ ಮದಿಮೆ ಒಂದುಂಡು ಎಲ್ಲ ಅಂಜಿ ಇತ ನಿಕುಳು ಮದಿಮೆ ಆಯಿ ಬೊಕ್ಕ ನಿಕುಳು ತುಯಿನ ಪ್ರಕಾರ ಇತ್ತ ಒಂಜಿ ಮದ್ಮೆ ಪಂಡಿತ ಪನ್ಪೇರು ಆನ ಪೊಣ್ಣು ಒಂಜ ಪುನಿ ಅಂಚ ಮತ್ತೊಂಜಿ ಸ್ಟೋರಿ ಮತ್ತೆ ಆರು ಬಂಡೇರು ಎಕಡೆ ಓಲೇರ ಆನ ಪೊಣ್ಣು ಒಂಜಿ ಅನ್ಪುನಾರ್ ಅಂಚ ಪನ್ಪರ ನಮ್ಮ ಮದಿಮೆ ಅಂಡನಿಗೆ ಏನ್ಗನ ಸರಿ ಮದಿಮೆ ಬಂಡದ ಅದು ಯಾರು ತಿಳಿಪೇರು ಒಂಜಿ ಅರ್ಧ ಗಂಟೆ ಆಗ್ಬಿಡಂದಿತ್ತ ಯಾರು ಬಕ್ಕ ಅನ್ಪೇರಿಗೆ ಮಿತ್ತ ಸ್ಟೇಜ್ ಬತ್ತ ಎತ್ತನ ಕಷ್ಟ ನಷ್ಟದ ಅದು ಎತ್ತನಲ್ಲ ಇನ್ನು ಒಟ್ಟಿಗೆ ಸ್ವೀಕಾರ ಮಂತಂದು ಪೋಯ್ ಪನ್ಪುಣೆ ಕೊಂಜಿ ಸಾಕ್ಷಿ ಮದಿಮೆ ತಪ್ಪ ತಪ್ಪ ಅಂಡ ಫಲ್ನೆ ಮರೆ ಜೋಕುಲು ಮಾತ ತೋಜೋರ ಜೋಕುಲು ಮಾತ ತೋಜೋರ ಮಾತಾಡಿಗ್ಲ ಹಾ ಇರ್ನ ಪುದರ್ ಬಲ್ನೆ ರಪ್ಪ ಓರು ಅಂಚೆ ಈ ಕಡೆ ಆತ್ಮ ರೆಡಿ ಪುದರ್ ಊರು ಆಗ ಊರು ಮರತನು ಮಾರ ಚಾ ಏರುಳ್ಳೇರು ಕ್ಲೂ ಕೊರಡ ಊರು ತಗಲಿ ಮನೇಲಿ ಬಿನ್ನರ್ ನಕ್ಲೆ ಮಾತ ಬಲ್ಲೆ ಇದೆ ಫೋಟೋ ತೆಪ್ಪು ನಕ್ಲೆ ಮತ್ತೊರ್ ಮೇಕ್ ಬಲ್ಲೆ ಪುದರ್ ಊರು ರಾಯ್ ಪುದರ್ ಐಶ್ರೀ ಊರು ರಾಯ್ ಪುದರ್ ಭೂಮಿಕಾ ಊರು ಕುಗುದಟ್ಟೆ ಕುಗುದಟ್ಟೆ ಎಸ್ ಇತ್ತ ಮುಕ್ಲೆಗೆ ನಮ್ಮ ಸುರೂತ ಕ್ವಶನ್ ದಾದ ಬಂಡ ಏನಂಕಲ್ಲ question Ken mic answer ಮಂತದ್ದು ಪೋಡು ಮಾತಾಡಲ್ಲ ಬೊಕ್ಕನಿಕ್ಲೆ ಒಂಜಿ ಆಕ್ಟಿವಿಟಿ ಉಂಟು ಓಕೆನಾ ರೆಡಿ ಆತಾ ರೆಡಿ ಒಂಜಿ ನಾಯಿಗೆ ಏತ್ ಮಂಡೆಪ್ಪು ರಡ್ಡು ನಾಯಿಗೆ ಏತ್ ಮಂಡೆಪ್ಪು ಮೂಜಿ ನಾಯಿಗೆ ಏತ್ ಮಂಡೆಪ್ಪು ನಾಲ್ ನಾಯಿಗೆ ಏತ್ ಮಂಡೆಪ್ಪು ಐದು ನಾಯಿಗೆ ಏತ್ ಮಂಡೆಪ್ಪು ಆಜಿ ನಾಯಿಗೆ ಏತ್ ಮಂಡೆಪ್ಪು ಏಳ್ ನಾಯಿಗೆ ಏತ್ ಮಂಡೆಪ್ಪು ಎನ್ಮ ನಾಯಿಗೆ ಏತ್ ಮಂಡೆಪ್ಪು ಒರ್ಮ ನಾಯಿಗೆ ಏತ್ ಮಂಡೆಪ್ಪು ಪತ್ತು ನಾಯಿಗೆ ಏತ್ ಮಂಡೆಪ್ಪು ಒಂದನೇ ಕ್ಲಾಸ್ ಟೀಚರ್ಗೆ ಏತ್ ಮಂಡೆಪ್ಪು ಎರಡನೇ ಕ್ಲಾಸ್ ಟೀಚರ್ಗೆ ಏತ್ ಮಂಡೆಪ್ಪು ಮೂರನೇ ಕ್ಲಾಸ್ ಟೀಚರ್ಗೆ ಏತ್ ಮಂಡೆಪ್ಪು ನಾಲ್ಕನೇ ಕ್ಲಾಸ್ ಟೀಚರ್ಗೆ ಏತ್ ಮಂಡೆಪ್ಪು ಐದನೇ ಕ್ಲಾಸ್ ಟೀಚರ್ಗೆ ಆಜಿನೇ ಅಂಚನೆ ನಿನ್ನ ಮೂಜನೇ ಕ್ಲಾಸ್ ಮುಟ್ಟ ನಿನ್ನ ಮೂಜಿ ಮಂಡದ ಟೀಚರ್ ಹುಚ್ಚು ಆ ಟೀಚರ್ ಮಿನಿ ಸೀತಾ ನಾರು ವಾಮಂಪುನ ಹುಚ್ಚೋಡ ಈ ಬೋಯ ಕುಗುದಾಟ ಬೋನ್ ಎಸ್ ಇತ್ತ ನೆಕ್ಸ್ಟ್ ಬರ್ತಾರೆ ನಮ್ಮ ಅನ್ನೆ ಇರ ಊರು ರಾಯ ರಾಯ ಎಸ್ ರಾಯದ ಅನ್ನೆ ನಿಕ್ಕ ಊರು ಮರೆತು ನಿಕ್ಕದ ರಾಯವ ನಿನ್ನ ಊರು ಹಾ ಇರ್ತ ಕ್ವಶನ್ ಅದ ಬಂಡ ಅಮೆರಿಕ ಗೊತ್ತು ನನಗೆ ಅಮೆರಿಕ ಅಮೆರಿಕ ಜೋಕುಲು ಪುಟ್ಟುವೇರತ ಅಕಲ್ನ ಕೂಲಿದ ಕಲ್ಲರ್ ಹೋಯ್ತು ಜೋರೈನ ಕೈ ತಾಟಿ ಕೊರ್ಲೆ ಅಮೆರಿಕಾಡು ಪುಟ್ಟಿನ ಜೋಕ್ಲೆಗ್ ಕಪ್ಪು ಬಂದ ಕೊರ್ನಿ ಇಂಡಿಯನ್ ಸುರು ಪುಟ್ಟಿನ ಜೋಕ್ಲೆ ಕೂಲಿ ಅಲ್ತುಮೆ ಜೋರ ಎರಡನೇ ರಕ್ಕ ಸೋತೇರಿ ಹಾ ಆಯ್ತು ಮೂಜಿನ ರಕ್ಕ ಪುದರ್ ಎಸ್ ಕ್ವಶನ್ ಮಸ್ತ್ ಸುಲಭ ದಾಲೆ ಒಂಜಿ ಗುವೇಲಿ ಒಂಜಿ ಗುವೇಲಿ ಐಟ್ ಪತ್ತ ಆಮೆ ಪುಣ್ ಒರ್ಂಬ ಆಮೆ ಸೈಪುಂಡು ಸಾರಿ ಒಂಜಿ ಗುವೇಲಿ ಪುಂಡು ಐಟ್ ಪತ್ತ ಆಮೆ ಪುಂಡು ಒಂಜಿ ಆಮೆ ಸೈಪುಂಡು ಏತಾಮೆ ಒರಿಯುಂಡು ಜೋರೈನ ಕೈ ತಾಟಿ ಕೊರ್ಲೆ ಜೋರೈನ ಕೈ ತಾಟಿ ಕೊರ್ಲೆ ಒಂಜಿ ಗುವೇಂಡು ಪತ್ತಾಮೆ ಪುಂಡು ಐಟ್ ಒಂಜಾಮೆ ಸೈಪುಂಡು ಏತಾಮೆ ಅಂದ್ ಕೇಂಡ ಐಟ್ ಒರ್ಂಬಾಮೆ ಒರಿಯುಂಡು ಒಂಜಾಮೆನ ಆನ ಮೂಜಿ ಮಂಡದ ಟೀಚರ್ ಗುಣಪೆರ ಆಮೇಲೆ ಐಟೆ ಪೂಜಾರಿ ಹಾ ನಿಜವಾದ ಹಾ ಮನುಷ್ಯ ನೀರಿಗೆ ಬುರುಂಡ ದಾದಾಪಿ ಜೋರೈನ ಕೈ ತಾಟಿ ಕೊರ್ಲೆ ರಾಯ ಬಂಡ ಮನುಷ್ಯ ನೀರಿಗೆ ಬೂರ್ನ ಚಂಡಿ ಅಪುನ ದುಂಬು ಸೈಪೈ ನಿಂಬಲ್ಲಿ ಐಕೊಂದು ಜೋರೈನ ಕೈ ಚಾಪಲೆ ಕರ್ತ ನಿಜ ಹಾ ತಿಂಡ್ರೆ ಅಪುನ ಒಂಜಿ ಕಲ್ಲರ್ ಉಂಡು ಹೂ ಕಲ್ಲರ್ ತಿಂಡ್ರೆ ಅಪುನ ಒಂಜಿ ಕಲ್ಲರ್ ಹೂ ಕಲ್ಲರ್ ಎಸ್ ಜೋರೈನ ಒಂಜಿ ಕೈ ಚಾಪಲೆ ಕೊಡ್ಲೆ ಪಚ್ಚೆ ತಪ್ಪನ್ ಸರ್ ಎಸ್ ಬಲೆ ಇಟ್ಟ ನನ್ನ ಜೋಕುಲ್ ನಾಟ್ಲೆ ಕಾಲಿ ನಿಕ್ಲೆ ಒಂಜಿ ಜ್ಯೂಸ್ ಕೊರ್ಪ ಏ ನಿಕ್ಲೆ ನೆಪ್ಪು ಒಬ್ಬ ಬರೋಡು ಕಾಲಿ ನಿಕ್ಲೆ ಒಂಜಿ ಜ್ಯೂಸ್ ಕೊರ್ಪ ಇನ್ ಪರ್ನ ಏರ್ ಪರ್ಪುಜೆ ಒಂದೊಂದು ಆಕ್ಟಿವಿಟಿಯಾ ಎಸ್ ಇತ್ತ ನಿಕ್ಲೆಗೆ ಮಸ್ತ್ ಸಿಂಪಲ್ ಇತ್ತ ಸ್ಟ್ರಾ ಕೊರ್ಪ ಸ್ಟ್ರಾ ನಿಕ್ಲೆ ಜ್ಯೂಸ್ ಕೊರು ಓಕೆನಾ ರೆಡಿ ಬರ್ಬಾರ ಏ ಕುಡುಂಜಿ ಯಕ್ಷ ಬಾರಿ ready ready 1 2 3 start ಕುದರ ಈ ರೆಂಗೆ ಬನ್ನಿ ಪೆತ್ತ ಸುಲಾಭ ಬಲಿ ಇಸೇನತ್ತು ಪೆತ್ತ ಹುಲಿ ನಾ ರೆಡಿ ಅಂಬೆ ಗದಾನ ಎಣ್ಣೆ ಗೊಂಬೆ ಬನ್ನಿ ಇದು ಅಂಬೆ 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 ಗದಾನದೆ ಪೆತ್ತ ಎಂಚ ಬೀಳ್ತಿರ್ ಮನ್ ತೂಪ ಇರುತ್ತೆ ನೆಕ್ಸ್ಟ್ ಎಂಕಲ್ ಫೋನ್ ಇಲ್ಲ ಓ ಓ ಓವಿ ನಾ ಎಂಚ ಬುಲಿ ಪುನ್ ಮನ್ ತೂಪ ಒಂದಿಲ್ಲ ಬಿಟ್ಟು ಮಾತಲ್ಲೊಂಜಿ ಕ್ಯೂರಿಯಾಸಿಟಿ ಕಾಪುಲೆ ಬಾಯ್ ಆ ನಿನ್ನೆ ನಾಯಿ ಬುಲಿ ಬುಜಿ ಹಾ ಅವ್ಯಾರು ಅವು ಅವು ಅಲ್ಪ ಇತ್ತೆಂಕೊಂಜಿ ಪುನಿ ಮಂಗೆ ಬಲಿ ಪುಡಿ ಎಂಚ ಪುನಿ ಮಂಗೆ ಎಂಚ ಬುಲಿ ನಾನು ಕೈತಂಡು ಹೊರಲಕ್ಕೆ ಎಂಚ ಬುಲಿ ಪುನಿ ದೂರ ಮರಾಠಿ ಪುನಿ ಅದೇ ಇತ್ತೆ ಇಂಕೊಂಜಿ ಯಾರು ಬಣ್ಣ ಬಾರೇಟ ಎಂಚ ಬುಲಿ ಪುನಿ ಬಂದು ತೂಕ ಯಾರು ಸೈತಿ ಪುಣ್ ನಾನು ಎಂಚ ಬುಲಿ ಪುನಿ ವಾರ ಹಾ ರೆಡಿ ಇತ್ತೆ ಅರೆ ಯೂಟ್ಯೂಬ್ ಇತ್ತಿನ ಸೂದು ಹೋಯ್ತು ಎಂಚ ಬುಲಿ ಪುನಿ ನಾ ರೆಡಿ ಮಾತಾಡಲ ಕಾತೊಂದುಲ್ಲ ಮಂಗೆ ಎಂಚ ಬುಲಿ ಪುನಿ ತುಯ್ಯಾರ ಕಾತೊಂದುಲ್ಲ ರಥ ಎಸ್ ಇತ್ತೆ ರೆಡಿ ಅಕ್ಕ ಎಂಚ ಬುಲಿ ಪುನಿ ರೆಡಿ ಎಣ್ಣೆ ಕೊರಡು ಮೈ ಕೊರಡಾ ಅರೆ ಕೊರು ಕೊರು ಬಂಡೇರು ಮೈ ಕೊರಡಾ ಕುಡೋರ ಕುಡೋರ ಈಚೆ ಕೊಡೊಂಜಿ ಹೌದು ಇತ್ತ ಕರೆಕ್ಟ್ ಬಲ್ತಾರೆ ಗಂತೆ ಕುಡೋರ ಕುಡೋರ ಎಸ್ ಇತ್ತ ಆನೆಂಚ ಬುಲಿ ಪುಣ್ಣನ್ ತತ್ಪೋದಲ್ಲರು ನಮ್ಮ ಅಕ್ಕ ಜೋರಾಯಿನೊಂಜಿ ಕೈ ಜೋರಾಯಿನ ಕೈ ತಾಟಿ ಕೊರ್ಲೆ ರಾಯಿ ದಾಕ್ಲೆ ಎದುರು ಬೈದಿನಿ ಹಾ ರೆಡಿ ಅಕ್ಕ ಅಕ್ಕ ಎಂತ ನಿಜವಾದ ಒಂಜಿ ಸಪೋರ್ಟ್ ಬಂದು ಆರ್ಬತ್ತು ಕೆಬಿಟ್ಟು ಪಡೋದು ನಾ ಇಂಚ ಮುಡಿಪು ನಿಜ ಜ್ವರ ಒಂಜಿ ಕೈ ತಾಟಿ ಬರಲಿ ಆರ್ ಹಸ್ಬೆಂಡ್ಗೆ. ಹಾ ರೆಡಿ ಅಕ್ಕ. ಕೇಂಡ ಕೇಂಡ ಹಾ ಇಂಚ ಉಳಿಪಣೆ ಬಲ್ಲೆ ಯಾರು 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 ಹೊನ್ಪೇರ ಅರಗೆ. ಹಾ ರೆಡಿ. ಮಂಗದ ಆರು ಮಂಗದ ಅಂದಿದ್ದೀರಾ ರಾಣೆ ಬಂದು. ಹಾ ಅಂಜಿ ಮಲ್ತೆ ನಾನು ಜಸ್ಟ್ ಬೌ ಒಂದ್ಲ ಬೌ ಬೌ ಎರಡ್ಲ ಬೌ ಬೌ ಅಂಚ ಗೊತ್ತಾಗ. ಬೌ ಒಂದ್ಲಿ ಬೌ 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 ಎರಡ್ಲಿ ಬೌ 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 ಬೌ. ಮೇರೆ ಮೇರೆ ಜೋಕುಗಳು ಇದ್ದಾರೆ ಅಮ್ಮ ಕೊಂಚ ತಡರ್ಕೊನ ಬೇರೆ ಅಂದ ಮಗ್ಗಿದ ಅವೇಂಚೆ ಬೌ ಎರಡ್ಲಿ ಮೂರು ಹಾಕುನಿ. ಬೌ ಒಂದ್ಲಿ ಬೌ ಬೌ ಎರಡ್ಲಿ ಬೌ ಬೌ ಬೌ. ನಿಜವಾದ ತುಯರೆಪ್ಪುನಿ ಇತ್ತೆ ತುಯರೆಪ್ಪುನಿ ನಂಗೆ ಇತ್ತೆ ಮಂಗನ ಮಂಗನ್ ಎಂಚ ಬುಲಿಪುಂಡು ಮಂಗನ್ ಎಂಚ ಮಗ್ಗಿ ಅನ್ಪುಂಡು ಎಂಕ ಒಂಜಿ ಬಾರಿ ಒಂಜಿ ಆಸೆ ಎಲ್ಲಿ ಇರ್ದಿ ಆ ಮಂಗೆ ಎಂಚ ಎಸ್ ಇತ್ತ ನಮ್ಮ ಎದುರು ಮಗ್ಗಿ ಬರ್ರಿ ಬಣ್ಣದಲ್ಲಾರು ಮಂಗನ ಪುದರ್ ಬಣ್ಣ ಹಂಚಿದ್ರೆ ಜಕ್ಕ ದಾಲ ಬುಜ್ಜಿ ದಾಲ ಬುಜ್ಜಿ ಮಂಗನ ಪುದರ್ ಬಣ್ಣ ಹಂಚಿದ್ರೆ ನಮ್ಮ ಅಕ್ಕ ಜೋರನ್ನ ಕೈತಾಟಿ ಬರ್ಲಿ. ಯಾರು ಕೈತಾಟಿ ಬರ್ನ ಮಾತ್ರ ಅನ್ಪುಣಿ. ಹಾ ಹೊರಗೆ ಡಿಮ್ಯಾಂಡ್ ಉಂಟು ರೈಟ್ ಗೊತ್ತಾಗತ್ತೆ. ಹಾ ಓಕೆ ಎಸ್ ರೆಡಿ. ಹಾ ಬಲ್ಲೆ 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 ಆರು ಅರೆ ಬಂದದಿ ಬಂದಿ ದಾಲ ಬುಜ್ಜಿಗೆ ರೆಡಿ ಅಕ್ಕ. ಹಾ ಕುರು ಕುರು ಬನ್ನ ಆಯ್ತು ಬಲ್ಲೆ ಕುರ್ರು ಬಂಡಾರ ತಾವೇ ಕುರ್ರು ಒಂದ್ಲ ಕುರ್ರು ಕುರ್ರು ಎರಡ್ಲ ಕುರ್ ಕುರ್ರು ಕುರ್ ಮುರ್ಲ ಕುರ್ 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 ಕುರ್. ಎಲೆಕ್ಟ್ರಿಷಿಯನ್ ಅದು ಹೋಗ್ಯಾರ ನಾ ರೆಡಿ. ಕುರ್ ಕುರ್ರು ಒಂದ ಕುರ್ ಕುರ್ ಎರಡು ಕುರ್ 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 ಮೂರ ಕುರ್ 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 ನಾಲ್ಕ ಕುರ್ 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 ಐದ ಕುರ್ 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 ಕುರ್ರಾರ ಕುರ್ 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 ಕುರ್ರೇಳ ಕುರ್ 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 ಕುರ್. ಮಗೆ ತೂವೊಂದಿಲ್ಲ ಅಮ್ಮ ನಮ್ಮ ಕೊಕ್ಕರೆ ಕೊಕ್ಕರೆ ಸಾಂಗ್ ಅನ್ಕುಣಿ ಅದಲ್ಲ ತೂಬನಿ ಆಗ ಅರ್ಥನೇ ಅವನು ಬೇರೆ ಕುರ್ಕುರಿಯ ಕುರ್ಕುರಿ ಕುರ್ಕುರಿ ಅಂದ್ರೆ ಜೋರಣ್ಣ ಒಂದು ಕೈತಾಟಿ ಬರಲಿ ನಮ್ಮ ಅಕ್ಕಾಗ ಜೋರಣ್ಣ ಕೈತಾಟಿ ಇತ್ತ ನೆಕ್ಸ್ಟ್ ಬಂದಿಲ್ಲ ಎಂಕುಲು. ನಿನ್ನ ಯಶಸ್ಸು ನೋಡಿ ಪ್ರಪಂಚ ಸಂಭ್ರಮಿಸುತ್ತದೆ. ಪ್ರಪಂಚ ಸಂಭ್ರಮಿಸಲಿಕ್ಕೆ ಅಂತ ಅಮೂಲ್ಯ ಬಂದಿನ ಅಂಜನೆ ಒಬ್ಬ ಅಮ್ಮ ತೋಜೇನಂಚಿತ್ತನ ಸಾದಿ ಅನ್ನ ಮೆಗ್ದಿನಕಲ್ ತೋಜೇನಂಚಿತ್ತನ ಮೋಕೆ ಬಂದು ಬಳಗದಕಲ್ ತೋಜೇನಂಚಿತ್ತನ ಪ್ರೀತಿ ಗುರು ಹಿರಿಯರು ಮಲ್ತನಂಚಿತ್ತನ ಆಶೀರ್ವಾದ ಸುಪ್ರೀತಕ್ಕನ ನನ್ನ ದುಮ್ಮುದ ಜೀವನಡೆ ಮರಕ್ ಬಲಾಪಿ ಬೇರುದ ಲೆಕ್ಕ ಪಕ್ಕಿಗೆ ಬಲಾಪಿ ರೆಕ್ಕೆದ ಲೆಕ್ಕ ನನಾತ ಬಲನು ಕೊರೊಂದು ಬೋಡೆ ಅಂಜನೆ ಕಷ್ಟ ಬಂದು ನಿನಗ ಕಣ್ಣದ ನೀರು ಕಣ್ಣು ಕಡಪರ ಬುಡನ ನಂಚಿತ್ತನ ಕಟಿಲ್ದಪ್ಪೆ ಬ್ರಾಹ್ಮರಿನ ಆಶೀರ್ವಾದ ನಮ್ಮ ಅಕ್ಕನ ಮಿತಿ ಏಪಲ ಇಪ್ಪಡೆ. ಎಸ್ ಮದ್ರೆಂಗಿ ಮುಗೀತದ ಬತ್ತ ನಾನು ಎಲ್ಲಂಜಿ ಮದಿಮೆ ಯಾನೆಲ್ಲ ಅಂಟಿ ನಡೆ ಎಂಕ್ ಏರ್ ಪೂರ ತಿಕ್ಕು ಆತಾ ಎರಡಲ್ಲಿ ತಿಕ್ಕುವೆ ಜನ ನಿನ್ನ ಕೇನಿರ ಇತ್ತ 10 ಗಂಟೆ ಏತಂಡು ಬತ್ತಾರೇಂಡ ಬತ್ತಾರೆ ಇಲ್ಲಾಗ ರೆಡಿ ಜನ ಎಂಕುಲು ಮಾತಿರಲ್ಲ ಎತ್ತಿಂದ ಫಂಕ್ಷನ್ ಇಂಕುಲು ಒಂಜಿ ರೆಡಿ ಅದು ಪೋಪ ಬೊಕ್ಕ ಎಂಕುಲ್ನ ಅಲ್ಪದಕ್ಕಲು ಪೂರ ಕಮ್ಮಿ ಪೋಪ. ನೆಕ್ಸ್ಟ್ ಎಂಕ್ಲ ಬರೋಡು ಅಲ್ಕ ಪೋಪುನಿ ಅಪ್ಪೇನ. ಆಯ್ತು ಬಾಯ್ ಎಲ್ಲ ದಿಕ್ವಾ.